ಬೈದೇರು ತೂಲೆ ಎಂಕ್ಲನ ಹೊಸ ಗೆಸ್ಟ್ ನಮ್ಮ ನಮ್ಮ ಚಾನ್ ಇಡ್ಲಿ ತಿಂದೊಂದಿಲ್ಲ ಎಂಚಿನ ಬಂಜಿ ಬಕಾಸುರ ನಂದೇನು ಮರದ ಅಂಚ ಇಲ್ಲ ಏನೇ ತುಲೆಗೆ ಒಂದು ಕಾಲು ಉಪ್ಪುನಿ ಬಿಂಗೋ ದೂರ ಅಣ್ಣ ದೂರ ಒಂದಲ್ಲ ಫ್ರೆಂಡ್ಸ್ ಮಸ್ತ್ ಟೈಮ್ ಮಾಡಿ ಪಜೆ ಮಾಡಿಕೆ ಮಲ್ಪಂದೆ. ಹಾಯ್ ಫ್ರೆಂಡ್ಸ್, ಏನಿನಿ ಮಧ್ಯಾಹ್ನ ಎನ್ನ ವ್ಲಾಗ್ನ ಸ್ಟಾರ್ಟ್ ಮಂತೊಂದುಲ್ಲೆ. ತುಲೆ ಮುಲ್ಪ ಟೊಮೆಟೊ ಸಾರ್ಗ್ ದೀತೆ, ಮುಂಚಿ ಟೊಮೆಟೊ ಶುಂಠಿ ಪೂರ ಪಾಡ್ದು ಬೇಯರ ದೀತೆ. ಮುಲ್ಪ ಬೇಳೆ ಬೇಯರ ದೀತೆ. ಸೊ ಒಂಚ ಟೊಮೆಟೊ ಬುಕ್ಕ ಬೇಳೆ ಪಾಡ್ದು ಒಂಜಿ ಸಾರು ಮಲ್ಪುನಿನಿ ಸಿಂಪಲ್ ಆದ್. ಆ್ಯಕ್ಚುಲಿ ಈತೆಲ್ಲ ಉಂಡು ಟೊಮೆಟೊ ಈತೆ ಕಾಯಿ ಮಿಂಚು ಪಾಡ್ದನೆ ಕೊಂಚ ಒಗ್ಗರಣೆ ಪಾಡ್ನಲ್ಲ ಟೊಮೆಟೊ ಸಾರು ಆಪುಂಡು. ನೆಕ್ ಬೊಕ ಪುಳಿತ ನೀರು ಪುಂಟೊಂದೆ. ಬಟ್ ಬೇಳೆ ಪಾಡ್ನ ನಮ ಕೊಂಚ ಟೇಸ್ಟ್ ಜಾಸ್ತಿ ಆಪುಂಡು. ಕಾಯ್ಕ್ ಬೋಡದೆ ಅನ್ ಬೇಳೆಲ್ಲ ಪಾಡೊಂದಿಲ್ಲ. ನಮ್ಮ ಇಲ್ಲಡೆ ಹೊಸ ಗೆಸ್ಟ್ ಬೈದೇರು. ತೂಲೆ ಎಂಕ್ಲನ ಹೊಸ ಗೆಸ್ಟ್ ನಮ್ಮ ನಮ್ಮ ಕೊಂಜಿ ನನ ಲಾಗ್ ಹೊಸ ಗೆಸ್ಟ್ ಲೊಲ್ಲೆರು. ಐನಿ ಬಕೆಟ್ ಜೆಪ್ಪನ ಅಂದೆ ತೂಲೆ ಮಲ್ಲ ಬೆಚ್ ಮಲ್ಲ ಪುಚ್ಚೆಲ್ಲ ಜೆಪ್ಪುನಿಗೆ ಐತು. ಒಂದು ದಾದ ಗೊತ್ತುಂಡು ಫ್ರೆಂಡ್ಸ್, ಒಂದು ಇವರು ಅನ್ನ ಛತ್ರದಲ್ಲಿ ಕೊಂತುದು ಸುಮಾರು ಪುಚ್ಚದ ಕಿನ್ನಿಲೇನು ಬುಡ್ದಿತ್ತೆರಿಗೆ. ಐಟ್ ಪೆಟ್ಟು ರುಚಿ ಐಟ್ ರಡ್ಡು ಮೇರ್ದ ಬತ್ತಿತ್ತೇರು ಈಡೆ ಪಂಡ ಪೂರ ಸೈತಿ ನಾಯಿ ಪತ್ತದ ಅಂಚ ಪೂರ ಸೈತೀನಿ. ಅಂಚ ದಾಯ ಬುಡ್ಪೆರ ಪಂದು ಗೊತ್ತಿಜ್ಜಿ. ಅಂಚ ಮಲ್ಪುನ ಏಪಾಗ್ಲ ತಪ್ಪು. ಸೊ ಅಂಚ ಇತ್ತೆ ಒಂಜಿ ಸೈತಿನಿ ಈಡೆ ರಡ್ಡು ಕೊಂತು ನೆಡ್ಲು ಒಂಜಿ ಸೈತಿನಿ. ಪಂಡ ಅವು ದಾಲ ತಿನ್ನೊಂದು ಜನ ಐಕ್ಯಾನ ಜೋಕ್ಲೆ ಪಿಲ್ಲಾಡು ಪೇರ್ ಕೊರ್ಪೆರತೆ I T ಅನ್ ಕೊರೊಂದಿತ್ತೆ. ಸೊ ಆಂಡ್ಲವು ಬದುಕಿಸಿ ದಾದಾನ್ ಪೆರೆಗ್ಲ ಮತ್ತು ಓ ದೇವರಲ್ಲಿ ಶೋ ಅಂಚಿತ್ತು ದೆನ್ನಾನ್ಲ ಶೋ ಕೊಡಿತ ಅಂಬಲ್ ತಿನ್ಪಲ್ ಪೂರ ಅನ್ಪಲ್ ಮಲ್ಲ ಪುದರ್ ಚಿನ್ನಿ ಚಿನ್ನಿ ಚಿನ್ನಿ, I love you Chinni. ಅಂಚಂಬಲೇನು ಪತ್ತನಾಗ ಇಂಕ್ಲೆ ಚೂರು ಬೇಜಾರ. ತೂಳೆ ಮಲ್ಲ ಮಿತ್ತು ಮಿತ್ತು ಅಲೆಗೆನ್ನ ಬಂಗಾರೇ ಬೋಡುಗೆ ಎನ್ನ ಬಂಗಾರನೇ ಪತ್ತುನಿ ಅಲ್ಲ ಒಯ್ಪುನು ಅಲ್ಲೇನು ತೂಲೆಗೆ ದಾದಾನ್ಪುನಿ ಮಗಳೇ ಅವು she ನಾತ ಅಲೆನ್ ತೋಜಾವಡಿಗೆ ಅಂಚ ಪೋಕ್ರಿ ಅನ್ಪುನೆನ್ ತೋಜಾವಡ. ಒಂಚಿ ಎಡ್ಡೆ ಬಾರೆಪುನ ಒಂಚಿ ಓದುನೆನ್ ತೋಜಾಂಡ ಅವತ ಇಂದಾದ ಇಂಚ ಅಲ್ಪುನೆನ್ ಪೂರ ತೋಜಾರೆ. ಯಾವ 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 ಎ ಬಿ ಸಿ ಡಿ ಪನ್ಲೆ ಐನ್ ಪತ್ತು ಬೈರ್ ಎ ಬಿ ಸಿ ಡಿ ಅನ್ಲೆ. ಹಾಂ, ಎ ಬಿ ಸಿ ಡಿ ಪನ್ಲೆ ಪನ್ಲೆ ಅಂಚ ಎ ಬಿ ಸಿ ಡಿ. ಏಯ್ ಚಿನ್ನಿ ಚಿನ್ನಿ, ಹಾಯ್ ಪನ್ಲೆ ಫ್ರೆಂಡ್ಸ್. ಚಿನ್ನಿ ಹಾಯ್ ಪನ್ಲೆ ಪನ್ಲೆ. ಹಾಯ್ ಫ್ರೆಂಡ್ಸ್. ಈರ್ ಪನ್ನಿ ಈರ್ ಪತ್ತಿಯರಿಜ್ಜಿ ಬಂಗಾರಿ. ಯಾನೆಂಚ ಪತ್ತದ ಐನ ಮೋಕೆ ಮಲ್ಪ ಅಂಚನೆ ಹಾಲು ಮಲ್ಪುವಲ್ ಅಲ್ಲಿ ಪತ್ತುನ್ ಪಂಡ ಪ್ರೆಸ್ ಜಾಸ್ತಿ ಮಲ್ಪುವಲ್ ಪೊಡೆ ಅಂಚನೆ ಪೇರು ಪೂರ ಪಿದೆ ಬೈದಿನ ಬಲ್ ಪತ್ತು ನೇಡು. ತೂಲೆ ಫ್ರೆಂಡ್ಸ್, ಇತ್ತೆ ವನಸ್ ಮಂತೊಂದುಲ್ಲ. ಯಾನ್ ದಾದತನ ಟಿಫಿನ್ ಡೊನಸ್ ಮಂತೊಂದುಲ್ಲ. ದಾಯೆ ಪಂಡ ಯಾನ್ ನೈವೇದ್ಯ ಚೂರು ತಂದು ಬತ್ತೆ ದೇವೆರ್ನ. ಅಂಚ ಐಕೆ ನಮ್ಮ ಈ ಸಾರಿಗೊಂದು ಎಡ್ಡೆ ಆಪ್ನದೆ ನೈವೇದ್ಯ. ಅಂಚ ಟಿಫಿನ್ ಡೊನಸ್ ಮಲ್ಪುನಿ. ತೂಲೆ ಅಣ್ಣೀರು ವನಸ್ ಮಂತೊಂದುಲ್ಲೆರ್. ಫ್ರೆಂಡ್ಸ್, ಇತ್ತೆ ವನಸ್ ಆಂಡ್. ಚಾನ್ ಇಡ್ಲಿ ತಿಂದೊಂದಿಲ್ಲ. ಎಂಚಿನ ಬಂಜಿ ಬಕಾಸುರ ನಂದೇನು ಮರದ ಅಂಚತ್ತು ಒಂಚೂರು ನೈವೇದ್ಯ ತಿಂದೈತೆ ವನಸ್ ಮಲ್ತೈತೆ. ಅಲ್ಪ ಬಟ್ರ್ ನಲ್ಪ ಅದೇ ನೈವೇದ್ಯ ಕೋನಗ ಆರ್ ಲಿಶುಗು ಪಂದು ಇಡ್ಲಿ ಕೊರಿಯರ್ ಪೆಲಕೈದ. ಸೊ ಅಲ್ಲಿ ತಿನ್ಪುಜಲ್ಲ ಅಂಚೆ ಅನ್ ತಿನ್ಪುನಿ. ಹಾಂ, ಮೇಡಮ್ ಜೆತ್ತದ ಲಕ್ಕಿ ಇರ್ತಲೆ ಲಕ್ಕದ ಅರೆಗ್ ಬಟಾರಿ ಬಿಸ್ಕೆಟ್ ಪೂರ ಬೊಡ್ಚಿ ಇಂದು ಬೋಡಿಗೆ. ಇಂದು ಮುರ ನಿಂಕ್ ಡ್ಯಾಡಿ ಪನ್ನ ದೆತ್ತು ಕೊರ್ದಿತ್ತೆರು ಪುಲ್ಲಿಗ್. ಅಂಚೆ ಇಂದು ಬೋಡಿಗೆ ಅಲ್ಪ ತೂದು ಅಂಚೆ ಐನ್ ತಿನ್ಕ ಯಾನ್ಲ ತಿಂತುಜಿ ಇತ್ನೆಟ ಅದೆನ್ನು ಫಸ್ಟ್ ಟೈಮ್ ತೂಕ ಎಂಚ ಉಂಡು ಪಂದ್ ಪನ್ಪೆ. ಉಂದೆತ ಪ್ಯಾಕೆಟ್ ತೂಲೆ ಈತ್ ಮಲ್ಲೆ ಉಂಡತ. ಉಂದೆತ ಉಲಯಿ ಉಲ್ಲೈನೆ ತುಲೆಗೆ. ಉಂದೆತ ಕಾಲು ಉಪ್ಪುನಿ ಬಿಂಗೋದ ಅಂಚನೆ ಅದು ಉಪ್ಪೊಡು ತೂನಗ ಅಂಚನೆ ಉಂಡು. ಪೊಟ್ಯಾಟೋಸ್ ದಾನೆತ ಉಂದೆ. ಹ್ಞೂ, ಅಲ್ಲಿಗೆ ಐದನೇ ಕೊರಡು. ಹ್ಞೂ. ಹಾಯ್ ಫ್ರೆಂಡ್ಸ್, ಗುಡ್ ಈವ್ನಿಂಗ್. ತುಲೆ ನಮ್ಮ ಇತ್ತು ಒಂಜಿ ಪಿದಾರ್ದ ದೂರ ಅಣ್ಣೇರು ದೂರ ಅಂದೆ. ನಾವಿತ್ತು ಸ್ಟೇಟ್ ಬ್ಯಾಂಕ್ ಪೋಂದಿಲ್ಲ ಫ್ರೆಂಡ್ಸ್. ದಾಲೆ ಜಿಂಚನರ ಪೋಯಿಂದು ಅಂಚ ಲಿಶ್ ಜೆತ್ತಲ್ ಅಲೆದು ಬೇರೆನ್ ಕಾತು ಕಾತದ ಅಲ್ಲಿ ಜೆತ್ತಲ್ಲ. ಅವ ಪಪ್ಪ ಪೋಯ್ ಪಿದಾಡ್ಗ ಪಿದಾಡ್ಗ ನನ್ನ ಅಲ್ಲೇನು ಪಿದಾಡ್ ಪುಡಿಯ ಬುಕ್ಕ ನಿದ್ರೆ ತಡೆ ಈಜಾಲೆಗ್ ಅಂಚೆ ಜೆತ್ತಲ್. ಸೊ ನಾನು ಎಂಕ್ಲೆ ಅಂಚಿ ಪೋಪ ಅಂಚಿ ಪೋಲೆ ಮಾರೆ ನಡು ರೋಡ್ ಡೋಪೇರು ಅಂಚ ಬೊಕ್ಕ ವೀಡಿಯೋಲ್ ಪೋಲ ಹೋಟೆಲ್ ಮಿನಿಲೆ ತಂದೆ ವೀಡಿಯೋ ಅನ್ಪೆ. ಈ ಚಿನ್ನ ವಿಡಿಯೋ ಅನ್ಪುಜಿ ಫ್ರೆಂಡ್ಸ್. ಓಕೆ, ಬತ್ತಿಕ ಪಾತೆರ್ ಗಾವೆ, ಬಾಯ್. ಫ್ರೆಂಡ್ಸ್, ಎಂಕ್ಲಿತ್ತೆ ಪೋದು ಬತ್ತ, ಈತ್ ಹೊರ್ತಾಂಡ್. ಒಂದು ಆದರೆ ಮಾತ್ರ ಎಲ್ಲರನ್ನೂ ನಂಬಿಸೋಕೆ ಸಾಧ್ಯ. ಇಲ್ಲಾಂದರೆ ನಾನು ಏನು ಕಷ್ಟಪಟ್ಟರು ಇದೇ ಥರ ಒತ್ತುತ್ತಾ ಹೋಗಿ. ಎಂತದನ್ನು? ಅಕ್ಕಿ ಹಿಟ್ಟನ್ನು. ನಾನೇನೋ ಅಂಡೆ ಹೋಗಿ ಧ್ರುವನ ಆರೈಕೆ ಮಾಡಿದ್ರೆ ಪಜೆ ಮಡಿಕೆ ಮಂತೊಂದುಲ್ಲ ಫ್ರೆಂಡ್ಸ್. ಮಸ್ತ್ ಟೈಮ್ ಆಂಡ್ ಪಜೆ ಮಡಿಕೆ ಮಲ್ಪಂದೆ. ಮತ್ತೆ ಏಪ ಒರ ಮಲ್ತದೆ ಅನು ಇಡೀ ಬತ್ರ ದುಕ್ಕ. ಇಂಕ್ ಮಾ ಪಜೆ ಮಡಿಕೆ ತಿಂಡ್ರೆ ಆಸೆ ಆತಂಡು, ಅಂಚ ಮಂತೊಂದುಲ್ಲೆ. ಆಗ್ತಿಲ್ಲ, ನುಂಗೋಕ್ಕೂ ಆಗ್ತಿಲ್ಲ. ಇದು ಇಂಕ್ ಮಸ್ತ್ ಇಷ್ಟ. ಅಲ್ಲ, ನೆಕ್ ಮೀನ್ದ ಕಜಿಪಿತ್ತನ ಮಾತ್ರ ಟೇಸ್ಟ್ ಆಪುಂಡು. ಬೂತಾಯಿದ ಪೂರ ಪುಳಿ ಮುಂಚಿ ಯಾನ್ ಚಟ್ನಿ ಮಂತ್ ತಿನ್ನೋಡತ್ತೆ ಮುಲ್ಪ. ಅಂಚ ತೆಳು ತಟ್ಟ ನೋಡವ, ಏತ್ ತೆಳು ಆಪುನ ಆತ ತೆಳು. ಇಷ್ಟಕ್ಕೆ ಸುಮ್ಮನೆ ಮಿಕ್ಸ್ಡ್ ಕಡಾಯರ್ ಒಂಚೂರು ಕಷ್ಟ ಆಪುಂಡು. ಆಂಡ್ಲ ತೊಂದರೆ ಇಜ್ಜಿ, ಕಡೆವನೊಲಿ ಒಂಚೂರು ಚೂರು ಚೂರು ನೀರು ಪಾಡು ಒಂದು ಕಡೆವನೋಡು. ಮಸ್ತ್ ನೀರು ಒರನ್ನೆ ಪಾಡ್ರೆ ಅಲ್ಲಿ ಚೂರು ಚೂರು ನೀರು ಪಾಡು ನೋಡು. ನಾನೇನು ಹೇಳೋದಿಲ್ಲ, ನೀನು ಕೇಳೋದು ಬೇಡ. ಇಲ್ಲ ಕಣೆ, ನಾನು ನಿಂಗೆ ಹೆಲ್ಪ್ ಮಾಡ್ತೀನಿ. ಏನಾದರೂ ಹೆಲ್ಪ್ ಬೇಕಿದ್ರೆ ನಾನೇ ಕೇಳ್ತೀನಿ ಕಣೆ. ನೆಕ್ ದಾಯಿ ಪಜೆ ಮಾಡಿಕೆ ಪುದರ್ ಬಂಡ ಇತ್ತೆ ನಾವು ಪೂಜೆ ಅದೇ ಕೂಡ ಎಂಚ ಪಜೆ ಮಾಡಿತ್ತು ನಂಜಂದೇನು ಮಡಿಪು ಐಕ್ ಪಜೆ ಮಾಡಿಕೆ ಬಂದು ಪುದರ್. ಹಾಂ, ಅಂಚ ಪುದರ್. ಸೊ ತುಯ್ಯರತ್ತ ಫ್ರೆಂಡ್ಸ್, ಇದೊಂದು ಸಿಂಪಲ್ ಐನ್ ಅಂಚಿನ ವೀಡಿಯೋ. ಸೊ ಇಂಥ ವೀಡಿಯೋ ಇಷ್ಟ ಅನ್ನ ಪ್ಲೀಸ್ ಲೈಕ್ ಮನ್ಪ್ಲೆ. ಅಂಚನೆ ಫಸ್ಟ್ ಟೈಮ್ ಎನ್ನ ವೀಡಿಯೋ ತೊಗೊಂಡುಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ friends. Bye bye, thank you for watching. ಎಲ್ಲೊಂಜಿ ಹೊಸ ವಿಡಿಯೋ.